ಹಲೋ ನಮಸ್ತೆ ಮಾತ್ರಿಗ್ಲ ಒಂದ್ ಎಲ್ಲಿಯ ವಿಷಯ ದಾದಪ್ಪ ಪಣ್ಣ ನರಮಾನಿಗೆ ಉಪ್ಪು 4 ದಿನದ ಬದುಕು. ಆ 4 ದಿನದ ಬದುಕು ನಮ್ಮ ನಂಜಿ ಮತ್ಸರ ಕೋಪ ತಾಪ ಈಗೋ ಆಟಿಟ್ಯೂಡ್ ಮಾತದ ಆಯ್ ಬೋರ್ಡ್ ಪಣ್ಣ ಇಪ್ಪು ನಾತು ದಿನೊಂಡತೆ ಮಾತೆರೆಗ್ಲ ತೆಲಿಪ ಒಂದು ತೆಲ್ತೊಂದು ಖುಷೀಟ್ ದಿಯೊಂದು ಎಡ್ಡೆ ಪಾತ್ಯರ ಒಂದು 4 ಜನ ಕೆಲ್ಪ ಆಪುನಾತು ಮಂತರಡೊಂಡತೆ ಏತೆಡ್ಡದೆ ನಮ್ಮ ಸೈನಗೊಂಡದೆ ಕಾಸು ಕೋಪ ಆಟಿಟ್ಯೂಡ್ ಮತ್ತೆ ದಾಲ ಕೊಂಪು ನೊಂಜಿ ದೀದು ಪೋಪು ನೊಂಜೆ ಪುದರ್ ನಮ್ಮ ಎಡ್ಡೆ ಮಂತನ ಪುದರ್ನ ದೀದು ಪೋಪ ದಯಪಣ್ಣ ಫಾರ್ ಎಕ್ಸಾಂಪಲ್ ಪನೋಡಂದಿಜ್ಜಿ ನಿಕ್ಲಿಗೆ ಪುನೀತ್ ರಾಜ್ಕುಮಾರ್ ಸರ್ ನ ಗೊತ್ತು ಎತ್ತೋ ಜನಕ್ಕೆ ಎಡ್ಡೆ ಮಂದಿರ ಎತ್ತೋ ಜನಕ್ಕೆ ಹೆಲ್ಪ್ ಮಂದಿರಾರು ಸೊ ಆರ್ ನನಲ ಉಲ್ಲೇರಂದ ಆಪು ನಾರ್ನ ಪುದರ್ ನನಲ ಶಾಶ್ವತ ಗೊತ್ತಾಣೆ ಸೊ ಅಂಚನಿ ನಮ್ಮಲ ಒಂಜಿ 4 ಜನಕ್ಕೆ ಹೆಲ್ಪ್ ಆಪುನಾತು ಮನ್ಪುನ ನಮಕ್ ಆಯ್ನಾತ್ ಹೆಲ್ಪ್ ಮನ್ಪುಗ ನರಮಾನಿ ಪಂಪಿನ ಬದುಕಿಗೆ ಅರ್ಥ ಒಪ್ಪುನೇ ಆಯ್ತು ಗೊತ್ತಾನೆ ನರಮಾನಿಯೇ ನರಮಾನಿಗೆ ಹೆಲ್ಪ್ ಅವಡತ್ತಂದೆ ಈ ನರಮಾನಿಯೇ ನಂಜಿ ಮಸಾರ ಸಹಿತ ನೋಡತ್ತ ಆಯ್ತು ಇಂಬೆಗೆ ಆಪುಜಿ ಮೆಂದುಂಡ ಆಯಗೆ ಆಪುಜಿ ಬಂಡದ